ಭಯಂಕರ ರಿಕ್ವೆಸ್ಟ್ ಬೈದಿನಂಚಿತ್ತಿನ ಅಟ್ಟೆಲ್ ಎನಿತ ಆಂಡ ಸಾಮಾನ್ಯವಾದ ನಮಕ್ ಬರ್ಪಿನಂಚಿತ್ತಿನ ರಿಕ್ವೆಸ್ಟ್ ಅಲ್ಲಕ್ಕ. ಇಂಥ ರಿಕ್ವೆಸ್ಟ್ ತುಳು ಭಾಷೆಡತ್, ಕನ್ನಡ ಭಾಷೆಡ್, ಅಂಚನೆ ಯೂಟ್ಯೂಬ್ ಡತ್, ಫೇಸ್ಬುಕ್. ನಮಸ್ಕಾರ, ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ ದಿಂಜಿನ ಸೊಲ್ಮೆಲೆ. ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ. ನಿಕ್ಲೆ ವಿಡಿಯೋ ಇಷ್ಟ ಆಯ್ನಲ್ ಲೈಕ್ ಕೊರ್ರೆ ಖಂಡಿತವಾದ್ಲ ಮರೆಪಡೆ. ಅಂಚನೆ ದೋಸ್ತಿ ಆಡ್ಲೇಡ್ಲ ಶೇರ್ ಮಲ್ಪಲೆ. ಚೂರ್ಲ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟೆಲ್ ಮಲ್ಪಗೆ. ಇಂಚಿನ ಕುಟ್ಟಾಣಿ ಗಲಸದ ರಪಕ್ಕ ಒಂಜಿ ಮಸಾಲೆ ಮಲ್ಪಗ. ಒಂಜಿ ಇಡೀ ಕಂಡೆ ಬೆಳ್ಳುಳ್ಳಿ ತೊನ್ಲೆ, ಅಂಚನೆ 1 ಇಂಚಿದಾತ ಶುಂಠಿ ಗೆಂತದ ಇರುವ ದಿರ್ಸಲ ಮುಂಚಿ ಪಾಡೊಂದು ಗುದ್ದುಲೆ. ನೆಟ್ಟು ಕೆಂಪುಲ ಉಂಡು, ಪಚ್ಚೆಲ ಉಂಡು, ಮಸ್ತ್ ಸಣ್ಣದಲ ಆವಡೊಂದಿಜ್ಜಿ, ಇಂಚಾಂಡ ಯಾವು. ಮುಲ್ಪ ನಮ್ಮ 1 ಕಿಲೋ ತಾತ್ ವಿಶ್ವಡೆ ಪೂರವಿಡ್ಲ ಜಾಸ್ತಿ ತಿನ್ಪಿನಂಚಿತ್ತಿನ ಮಾಸ ಗಲಸದ ಕೋರಿ ಆಯ್ಬಕ ಎಂಕ್ ಒಂದು ಬಾರಿ ಇಷ್ಟ. ನೆತ್ತ ಮಸ್ತ್ ರೆಸಿಪೀಸ್ ಮಲ್ದೆ, ತೂದು ಜಡ ತೂಲೆ. ಇತ್ತೆ ರಡ್ಡ್ ಕಾಲಿ ಎಲ್ಲಿಯ ಗೀಸಲ್ ಚಮಚದಾತ ಉಪ್ಪಿರ್ಕ್ಲೆ, ಒಂಜಿ ಎಲೆ ಚಮಚೆಡ್ ಪತ್ತುನಾತ್ ಮಂಜಲ್, ಒಂಜಿ ಮಲ್ಲ ಚಮಚೆಡ್ ಪತ್ತುನಾತ್ ಕೆಂಪು ಮುಂಚಿದ ಪೊಡಿ, ಅಂಚನೆ ಒಂಜಿ ಎಲಿಯ ಚಮಚೆಡ್ ಪತ್ತುನಾತ್ ಎಡ್ಡೆ ಮುಂಚಿದ ಪೊಡಿ. ಈ ಅಟ್ಟಿಲೆಗ್ ಉಂದೆನ್ ಪಾಡುಜೇರ್, ಆಂಡ ಯಾನ್ ಪಾಡೊಂದುಲ್ಲೆ. ರಡ್ಡ್ ಮಲ್ಲ ಚಮಚೆಡ್ ಪತ್ತುನಾತ್ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ, ಅಂಚನೆ ಪುಲಿಕ್ ಒಂಜಿ ಎಲೆ ಚಮಚೆಡ್ ಪತ್ತುನಾತ್ ಕಾಚಂ ಪುಲಿ ಅಥವಾ ಕೊಡಂ ಪುಲಿ ಪಾಡ್ದ್ ಲಾಯ್ಕ್ ಕೋಟ್ ಮಲ್ಪಲೆ. ಮಸಾಲೆನ್ ಲಾಯ್ಕ್ ಒಯ್ತು ನೋಡಾಂಡ ಒಂದೇ ನಿಕ್ಲ್ ಅರ್ಧ ಗಂಟೆ ಆಂಡಲ ಇಂಚಿನ ದೀಪಿನ ಎಡ್ಡೆ. ಇತ್ತೆ ಇಂಚಿನ ಒಂಜಿ ಮಲ್ಲ ಬಾಜನೋಡು ಅಥವಾ ಒಂಜಿ ಬಣಲೆಡ್ ಮಸಾಲೆ ಲೆಂಕ ದೀತಿನಂಚಿತ್ತಿನವೇನು ದೀವಂಪೋಲೆ. ತುಲೆ, ಎಣ್ಣೆ ಮತ್ತ ದಾಲ ಗಲಸೆರೆ ಇಜ್ಜಿ. ಬಕ ಇತ್ತಿನೇಡ್ ಕಡಿಮೆ ತೂಟು ಬೋಡುಪ್ಪುನಪಗ, ಅಡಿ ಪಸಿನಪಗ ಇಂಚ ಮಕ್ತೊಂದಿತ್ತಿನ ಆಂಡ್ ಸುಮಾರು 45 ನಿಮಿಷೊಡ್ದು 1 ಗಂಟೆ ಮುಟ್ಟ ಮಕ್ಪೊಡ ಆಪುಂಡು. ತುಲೆ, ನಮ ಗಲಸ್ನೇಟ್ ಕೊಪ್ಪುದಂಶ ಕಡಿಮೆ ಇತ್ತಿನೇಟ್ ದಾವರ ಜಾಸ್ತಿ ಬಸೆ ಇಜ್ಜಿ. ಇಜ್ಜಿಡ ಕಂಡಾ ಬಟ್ಟೆ ಬಸೆ ಬುಡ್ಪುಂಡು. ಇತ್ತೆ ಸಂಪೂರ್ಣ ಬೇತಿ ಬಕ್ಕ ಸ್ಟವ್ ಬಂದ್ ಮಲ್ತದ ಅರ್ತೊಂದು ಇಂಚಿನ ಒಂಜಿ ತೋಪುಡು ದೆತ್ತೊನ್ಲೆ. ಇತ್ತೆ ಒಂತೆ ದುಮ್ಮು ಗುದ್ದುದ್ ನಂಚಿತ್ತಿನ ಮಸಾಲೆನ್ ಸಂಪೂರ್ಣ ಪಾಡ್ಲೆ. ಇತ್ತೆ ಅರ್ಧ ಎಲೆ ಚಮಚದಾತ ಉಪ್ಪಿರ್ಕಲೆ, ಅಂಚೆನೆ ಕೂಡ ಒಂತೆ ಜಾಸ್ತಿ ಪುಲಿಕ್ ಒಂಜಿ ಲಿಂಬೆನ ಪುಂಟೊಂದು ಆಯ್ತಾ ರಸ ಮೈಪ್ಲೆ. ಬಕ ಲಾಯ್ಕ್ ಮಿಕ್ಸ್ ಮಲ್ತೊಂಡ ಆಂಡ್. ಒಂದಿನ ಇಂಚಿನೆ ತಿಂಡ ಆಂಡ್ ಬಾಜೊಲ್ ದೊಟ್ಟು ಬಾರಿ ಶೋಕಾಪುಂಡಿ, ಬಾರಿ ಶೋಕಾಪುಂಡು. ಹೇ, ಭಯಂಕರ ರಿಕ್ವೆಸ್ಟ್ ಬೈದಿನ ಅಟ್ಟೆಲ್ ತಯಾರಾತಂಡ್. ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪೆ. ಟ್ರೈ ಮಲ್ತದ್ ನಮಕ್ ತೆರಿ ಪಾಲೆ ಇಂಚಾತನ್ ಪಂಡದು. ನನ್ನ ಬರ್ಪಿನ ಚಿತ್ತಿನ ಮಸ್ತ್ ರೆಸಿಪೀಸ್ ಗಾದ ಕಾತಂದು ಪ್ಲೇಸ್. ಸೊಲ್ಮೆಲು, ಚಾ, ಗುಡ್ ಬೈ, ಟೇಕ್ ಕೇರ್.